फायनली गाइस चाबरका उत्तप्पा मल्दीते आफ्रिकन उत्तप्पा चाय। ಹಲೋ ಗೈಸ್, ಗುಡ್ ಮಾರ್ನಿಂಗ್. ಎಂಜಲ್ಲರು ಮಾತಾ ತುಳುನಾಡ್ದಾಗಲ ಮಾತಾ ಸೌಖ್ಯ ಅಂದಿಣ್ಣುವೆ ಅಂತಾನೆ ಇತ್ತೆ ಬ್ರೇಕ್ಫಾಸ್ಟ್ ತಾಂಡ್ ಒಂಜಿ ಸುದೇ ಬೋದು ವರ್ಕ ಜೊಂಬು ಕಾಯಂದುಂಡು ಪಾಡೆ ವರ್ಷ ಹೊರಂದು ಇತ್ತಂಡು ಬೋದು ವರ್ಕ ಅಂತ ಗೈಸ್. ಚರ್ಚ್ ಬತ್ತಿತ್ತೆ, ಚರ್ಚ್ ಬತ್ತಂತೆ ದೇವೇಡ ನಟದೆ ಸೆಲೂನ್ ಪೋಯಿ ಅಂದದು ಪಿರವದ ಚರ್ಚ್ ಉಂದು ಸೆಲೂನ್ ಬೋದು ಬರ್ಕ ಮತ್ತೆ ಹೇರ್ ಕಟ್ ಮಾಡ್ತದೆ. ಸೆಲೂನ್ ಇತ್ತ ಕೈತಲ್ ಬತ್ತೆ ವಾಲ್ ಪೈಪ್ ಸೆಲೂನ್ ಒಂದೇ ಗಾಯ್ಸ್ ತೂಲೆ ಮುಲ್ತ ಸೆಲೂನು ನಾನು ಅಪಲ ಮೂಲೆ ಬರ್ತೀನಿ ಹೇರ್ ಕಟ್ ಮಾಡ್ತಾರೆ. ಹೇರ್ ಕಟ್ ಮಲ್ತಾಂಡ್ ಖಾಲಿ ಸೈಡ್ ಮಾತ್ರ ಹೇರ್ ಕಟ್ ಮಲ್ತೀನಿ. ಹೇರ್ ಕಟ್ ಮಲ್ತೆ ಅಂಡ ನಿಂಗೆ ಎಣ್ಣೆರೆ ಇಲ್ಲ ಹೇರ್ ಕಟ್ ಮಲ್ಪೆ ಅಂಡೆ ನನ್ಲ ಪೂಜೆ ಲಂಚನೆ ಉಂಡು ನೀವಂತೆ ಸೈಡ್ ಮಾತ್ರ ಕಟ್ ಮಲ್ತೀನಿ. ಅಂಚನೆ ಬೀಚ್ ಸೈಡ್ ಹೋದ್ ವರ್ಕ ಅಂತೆ ತಿರ್ಗದು ಬಕ್ಕ ಪೋಯಿ ರೂಮ್ ತೋಲೆ ಗಾಯ್ಸ್. ಒಂದು ಕಂಬ ರೋಡ್ ಸೈಡ್ದು ಆಡುನ ಒಂದು ಎಲೆಕ್ಟ್ರಿಸಿಟಿ ದೈಕ್ ದುಂಬದ ಮರ ತೆತ್ತಂಡು ನೇನು ಸಿಮೆಂಟ್ದವ ಇದಂಡಿತ್ತೆ ಅವೇನು ಬಾಡ್ರೆ ಅಲ್ಲಿ ತೆತ್ತಿ ಮಾರುನೆ ಬೇಪೈನ ತೆತ್ತಿನ ಮಾರುವೆ. ಹೌ ಮಚ್ ಒನ್ ದಿವಸ ಹೌ ಮಚ್ ಒನ್ ಎಗ್ ಏತೈಕ್ ತೆತ್ತಿಗೆ ಒನ್ ಎಗ್ ಹೌ ಮಚ್ ಹಾಗೆ ಮುಲ್ತ ಭಾಷೆ ಬಂಡ ಬೇತೆ ಭಾಷೆ ಅರ್ಪುಚ್ಚಿ ಹಾಗೆ ತಂಜಾನಿಯದೆ ನಾನೊಂಜಿ ಲಾಸ್ಟ್ ಟೈಮ್ ಒಂಜಿ ಲಾಗ್ ಬಾಡ್ದಿತ್ತೆ ಕನ್ನಡ ಲಾಗ್ ಕೆಲವರು ಪಂಡದಿತ್ತಾರೆ ಕನ್ನಡ ಲಾಗ್ ಮಲ್ಪಲೆ ತುಳು ಅರ್ಥ ಅಪ್ಜಿ ಪಂಡದು ಅಂಜ ಪಂಡದೆ ನಾನು ತುಳು ಲಾಗ್ ಮಲ್ಪನು ಅಂತ ಅವಜಿ ತುಳು ಲಾಗ್ ಮಲ್ಪ ಪಾಡುವೆ ನಾನು ನಮ್ಮ ಭಾಷೆ ಅಪಲ ಬಿಡ್ರೆ ಅಪ್ಪಜಿ ನಮ್ಮ ತುಳುನಾಡ ಭಾಷೆ ಒಲ್ಪ ಪಂಡಲವೇನು ತುಳು ನಮ್ಮ ಒರ್ಪ ಅವಡು ಕನ್ನಡ ಲಾಗ್ ಪಂಡ ಒಂಜಿ ತಿಂಗಳಿಗೆ ಒಂಜಿ 2 ಇಂಚ ಪಾಡು ನಂದುಲ್ಲೆ ಆತೆ ಮಕ್ಕ ಊರು ಬತ್ತಿನದಾಗ ಪಾಡ್ಗ ಪಂಡ ಊರು ಬತ್ತಿನಾಗಲ್ಲ ಜನಕ್ಲೆಗ್ಲ ಗೊತ್ತಾವಡು ನಮ್ಮ ಅಂಚಿ ಪುರ ಇಂಚ ಪುರ ಟೂರಿಸ್ಟ್ ಪ್ಲೇಸ್ ಪುರ ಉಂಡು ಜನಕ್ಲೆಗ್ಲ ಗೊತ್ತಾವಡು ಪಂಡ ನಮ್ಮ ಕನ್ನಡ ಒಂಚೂರು ಪಂಡ ಮಸ್ತ್ ಜನಕ್ಕೆ ರೀಚ್ ಆಪುಂಡು ಅಂಚಾದ ಒಂಚೂರು ಕನ್ನಡ ಪಂಡ ಆಪುಂಡು ಮೊತ್ತ ಪುರ ಕನ್ನಡ ಪಂಡದೆಲ್ಲ ಪ್ರಯೋಜನ ಇಜ್ಜಿ ಖಾಲಿ ನಮ್ಮ ತುಳುನಾಡ್ದಾಗಲೆಗ ಅದು ಮಲ್ಪುಂಡು ಮಲ್ತ ಬ್ಲಾಗ್ ಒಂಜಿ ಪೋಂಡ್ ಒಂಜಿ ಅಂಚಿ ಪೋಂಡ್ ಸಿಮೆಂಟ್ ಕಲಪನ 50 ಮಲ್ಲ ಉಂಡು ಟ್ರಕ್ಕದಲ್ಲಿ. ಅಂದು ಮುಲ್ತ ಸ್ಮಾರ್ಟ್ ಸಿಟಿ ಇಂಚ ಸ್ಮಾರ್ಟ್ ಉಂಡ ಸಿಟಿ ಅಂಚನೆ ಸ್ಮಾರ್ಟ್ ಕಲ್ವೇರ್ನಾಗಲ್ಲ ಉಲ್ಲೆ ಸ್ವಲ್ಪ ಭಾರಿ ಜಾಗ್ರತೆ ಇಪ್ಪೋಡಿ ಆಪಲ ಸಿಟಿ ಸ್ಮಾರ್ಟ್ ಇತ್ತಂಡ ಯಾವಜಿ ನಮ್ಮಲ್ಲ ಸ್ಮಾರ್ಟ್ ಆದಿಪ್ಪ ಕಲ್ವೇರ್ಲ ಅಂಚನೆ ಸ್ಮಾರ್ಟ್ ಉಲ್ಲೇರ್ ಮಲ್ಪ ಅದೇ ಭಾರಿ ಜಾಗ್ರತೆ ಇಪ್ಪೋಡು ಮಲ್ಪ. ಆಫ್ರಿಕಾ ಕಂಟ್ರಿ ಒಂದು ಕಂಟ್ರಿ ಅಂದತ್ತೆ ಆಫ್ರಿಕಾದ ಪೂರ ಕಂಟ್ರಿ ಇಡ್ಲ ಅಂಚನೆ ಆಫ್ರಿಕಾದ ಪೂರ ಕಂಟ್ರಿ ಇಡ್ಲ ಅಂಚನೆ ಏತ್ ಲೈಕ್ ಉಂಡದಲ್ಲೇ ರೋಡು ಅಲ್ಲಿ ಆಗಲ್ ರೋಡ್ ಸೈಡ್ ರೀಲ್ಸ್ ಮಲ್ತಂದಿಲ್ಲ ಫೋನ್ ಅಂತಲೇ
ಪೂಲೆ ಗಾಯ್ಸ್ ಮುರಕಲ್ಲು ಕಡ್ಲ ಬರಿಟ್ಟು ಎಂಚ ಉಂಡುದಿಲ್ಲ ಮುರಕಲ್ಲು ಮೊಲ್ಲಂತೆ ಪಯ್ಯಲ್ಲ ಆಯ್ಕೊಂಡು ಅಡೆ ಮುಟ್ಟ ಉಂಡು ಮಸ್ತ್ ದಿನ ಅಂಡ ಕಡ್ಲ ಬರಿ ಬರಂದೆ ಅದಕ್ಕೇನೆ ಅಂದೆ ನಾನು 5 ಜನ ನೀರು ಖಾಲಿ ಆಗ್ತಾನೆ ಹೆಂಚಿನ ತಿರ್ತ ಮುಟ್ಟ ಹೋಗ್ತ ನಾ ಭಯ್ಯ ಮಿತ್ತು ಅರ್ಪಣಿ ಬಡ ನಾ ಹೋದು ಅಟಿಲ ಓಡ್ ಗಂಟೆ ಪಂಜರೆ ಆಂಡೆ ದೋಸೆ ತಿಂತೀನಿ ಉತ್ತಪ್ಪ ಆಂಡೆ ಬಂಡ 10 ಆತಣ್ಣ ಗಂಟೆ ಶಾಬಾರ್ನಾಗ ರಾತ್ರಿ ರಾತ್ರಿ ಜಪ್ಪನ 2 ಗಂಟೆ ಆಗ್ತಾನೆ ಹೋಗ್ತೀನಿ ನಾನು ಹೋದೆ ನಾಡಲ್ಲ ಬೈಕ್ ಮಲ್ಪೋಡಿದ್ದೆ ಬೈಕ್ ಮಲ್ತಿದ್ದು ಅಡ್ಡು ಉಂಡದು ಕುಂಟಾರ್ದೇರೆಲ್ಲ ಉಂಡು ಅಂಚನೆ ಗೈಸ್ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಹಿಡಿಯೋಕೆ ಎಣ್ಣೆ ಮಲ್ಪೆ अच्छे वीडियो इष्ट अंड लाइक मल्पले शेर मल्पले सब्सक्राइब मल्पले इंचने सपोर्ट मल्पले अंजन नेक्स्ट वीडियो दिक्कगा।